ಹಾಯ್, ಗುಡ್ ಮಾರ್ನಿಂಗ್ ಮಾತ್ರೆಗ್ಲಾ. ಇನ್ನಿಲ್ಲ ಅಂಚನೆ ಕಾಂಡೆನೆ ಬರ್ಸ ಶುರುವಾತನು. ಬರ್ಸ ಬರೋಂದಿತ್ತಂಡ ಡೈಲಿ ಬರೋಂದೇ ಇಪ್ಪುಂಡು. ದೆಂಬ್ ಕಾಂಡಂತೆ ದೆಂಬು ಇಪ್ಪುಂಡು. ಅಂಚ ಮುಜಿ ದಿನೊರ್ದಿಂಚಿ ಕಂಟಿನ್ಯೂಸ್ ಬರ್ಸ ಬರೋಂದುಂಡು. ಯಾನ್ಲ ಕಾಂಡೆನೆ ವ್ಲಾಗ್ ಶುರು ಮಲ್ತೊಂದುಲ್ಲೆ. ಇನಿ ಏನಂತೆ ಬೆಂಡೆ ಇತ್ತುಂಡು, ಆಯ್ತಾ ರಸ ಮಲ್ಪುಗ ಪಂದ್ ಬೆಂಡೆ ಮುರ್ದು ದೀಯೆ. ಅಂಚನೆ ನಾಲ್ ಅಂಬಡೆ ಅವಡು. ಅಂಚನೆ ಯಾನ್ ಬೊಕ್ಕ ಇನ್ನೊಂದು ನಿಗಲೆಗ್ ಸ್ಪೆಷಲ್ ತೊಪ್ಪುದ ರೆಸಿಪಿ ಎಲ್ಲ ಶೇರ್ ಮಲ್ಪರೆ ಉಲ್ಲೆ. ಅಂಚ ಅವನ್ ಎಂಚ ಮಲ್ಪುನು ಪಂದ್ ನಿಗಲು ಶೇರ್ ಮಲ್ಪೆ. ಎನ್ನ ಚಾನಲ್ ನಿಗಲು ಫಸ್ಟ್ ಟೈಮ್ ತೂಪಿನಿಂದಾಂಡ ಸಬ್ಸ್ಕ್ರೈಬ್ ಮಲ್ಜಡ್ಡ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಬೆಂಡೆ ಮೂರ್ದು ದೀಯೆ. ಇತ್ತೆನಿಕ್ ರಡ್ಡ್ ಅಂಬಡೆ ಪಾಡೋಡು. ಟೊಮೆಟೊ ಮಸ್ತ್ ಪಿರಿ ಆತನತೆ. ಅಂಚಾದ್ ಅಂಬಡೆ ಪಾಡುವೆ. ಪುಲಿಕ್ ಅಂಬಡೆ ಕೊಯ್ಯೊಂದು ಬರೋಡು. ಅಂಚನೆ ತೊಜಂಕ್ ತೊಪ್ಪು ಕೊಯ್ಯರೆ ಉಂಡು. ಪೋಯಿ ನಮ ಕೊಯ್ಯೊಂದು ಬರ್ಕ. ಎಂಚ ಉಂಡು ಪೂರ ತೋಜಾವೆ ನಿಕಲೆಗ್. ಇಲ್ಲಿ ಬರ್ಸ ಬರೊಂದೇ ಉಂಡು. ಕೊಡೆ ಪತ್ತೊಂದು ಪೋಂದುಲ್ಲೆ ಯಾನ್ ಅಂಬಡೆ ಕೊಯ್ಯರಿಗೆ ಪಂದ್. ಪೋಯಿ ಅಂಬಡೆ ಕೊಯ್ಯೊನ್ಗ ಸುರುಟು, ಐಡ್ ಬೊಕ್ಕ ತೊಜಂಕ್ ಕೊಯ್ಯರೆ ಪೋಯಿ. ಕೆಲವು ದಿನೊಡ್ದಿಂಚಿ ಬರ್ಸ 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 ಬರ್ಸನೆ. ಬತ್ತುಂಡ ಬರೊಂದೇ ಇಪ್ಪುಂಡು, ಇಜ್ಜಿಂಡ ಇಜ್ಜಿ. ಪಜಿರ್ ಪೂರ ಮಸ್ತ್ ಆತುಂಡು ಪೂರೆಗ್ಲ ತಾದಿಡ್. ಮಸ್ತ್ ಪುಳಿ ಉಂಡು ಅಂಬಡೆ. ಅಂಚದ ಜಾಸ್ತಿ ಬೊಡ್ಚೆಂಕ್ ತಿರ್ ತಿರ್ತುದ ಮರಣಿಯನ್ ಕೊಯ್ತೆ. ರಪ್ಪ ಕೊಯ್ಯರೆ ತಿರ್ತುದಾನೆ ಸುಲಭ ಆಪುಂಡು. ನಾನು ಮರಣಿ ಕೊಯ್ತೆ ತೂಪೆ. ಕೊಯ್ಪೆ ಮೂಲಲ್ಲಿ ಎರಡು ಮೂಜಿ ಉಂಡು, ಕೊಯ್ಯೊನ್ವೆ. ತೋಜುಂಡು ನಿಕಲೆಗ್? ಮುಲ್ಪ ಪೋಯಿ ಒಂದು ಪಜಿರ್ದ ನಡುಟು ತೋಜುಂಡು ಇಜ್ಜ ಗೊತ್ತುಜ್ಜಿ. ತೊಜಂಕ್ ಮಸ್ತ್ ಉಂಡು ನೆಟೆ, ತೋಜಾವೆ ಬಲೆ. ಈ ಸೈಡ್ ಉಂಡು, ಒಂತೆ ಪಜಿರ್ ಕಮ್ಮಿ ಉಂಡು. ನೆಟ್ಟೆ ತೊಜಂಕ್ ಮಸ್ತ್ ಉಂಡು. ಚೂರು ಬರ್ಸ ಬುಡ್ಪುಂಡ ತೂಪೆ. ಬರ್ಸ ಬುಡ್ದಾಯಿ ಬೊಕ್ಕ ಕೊಯ್ಯೊಂದು ಪೋಪೆನ್. ಹೋ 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 ಹೋ. ಬರ್ಸ ಪೂರ ಬತ್ತು ನೆಕ್ಕುಲು ಕಡಿಟೆ ಬತ್ತು ಕುಲ್ಲುವ. ಬೆಂಡೆ ಕೊದ್ದಿಲ್ ಸುರುಟು ಮಲ್ತೊನ್ಗ, ಐಡ್ ಬೊಕ್ಕ ತುಪ್ಪದ ಕೈಪ್ ಮಲ್ಪುವೆ. ಬೆಂಡೆ ಕೊದ್ದಿಲ್ ಆಂಡೆನ್ನ ಬೆಂಡೆ ಕೊದ್ದಿಯೊಂದುಂಡು. ಇತ್ತೆ ತೊಪ್ಪು ಕೈಪ್ ಮಲ್ಪುವೆನು. ಎಂಚ ತೊಟ್ಟೆ ಬಸ್ ಪೋಂದುಲ್ಲೆತೆ. ಎನ್ನ ಸುತ್ತ ತುಲೆ ಕೋರ್ಲು ಒಯ್ದಿನಿ. ದಾಯೆ ಗೊತ್ತುನ ಬೆಂದಿನಿ ಒಂದು ಬಾರ್ ಬಂದು. ಅಂಚ ಯಾನ್ ಪೋಪಿನ ತೊಜಂಕ್ ಕೊಯ್ಯರೆ. ಅಲ್ಲಿ ತೊಜಂಕ್ ಪುರಿ ಪತ್ತಂದಿನ ಇರೆನ್ ಪೂರ ಕೊಯ್ಪೆ. ಪೂರ ಕೊಯ್ದತ್ ತೋಜಾವೆ ನನ. ಇಂಚ ಲತ್ತ್ ಲತ್ತ್ ಇಪ್ಪುಂಡತೆ, ಅದಗನೆ ಕೊಯ್ಯೋಡು. ಅವು ಎಡ್ಡೆ ಮಸ್ತ್ ಬುಲೆಯಿ ಬೊಕ್ಕ ಅವು ದಪ್ಪ ದಪ್ಪ ಇರೆ ಆಯಿ ಬೊಕ್ಕ ಎಡ್ಡೆ ಆಪುಜಿ, ರುಚಿ ಇಪ್ಪುಜಿ ಆತ್. ನಿಗಲೆಗ್ ಆ ತಾರೆದ ಮಿತ್ತುಡು ಒಂಜಿ ನವಿಲ್ ತೋಜೊಂದುಂಡು. ಐಟ್ ಕುದೊಂದುಂಡು ಮಿತ್ತುಡು ಪೋದು. ಬೊಕ್ಕ ಸೌಂಡ್ ಮಲ್ಪುಂಡು. ಮುಲ್ಪ ತೇವು ತೂಲೆ ಏತ್ ಉಂಡು ಪಂದ್. ಓಲಲ್ಪ ಒಂಜಿ ಕಡೆ ಮಸ್ತ್ ಉಂಡು. ಉಂದು ತೇವು ಮಸ್ತ್ ಎಡ್ಡೆ ಉಂಡುಗೆ, ಬಾಯಿ ಕಿರ್ಂಬುಜಿಗೆ. ಕೆಲವು ತೇವು ಬಾಯಿ ಕಿರ್ಂಬುಂಡತೆ. ಇತ್ತೆ ಎಂಕ್ ಪತ್ರಡ್ಡೆ ಮಲ್ಪರೆಲ ಉಂಡು. ನನ ಒಂಜಿ ದಿನ ನಿಗಲೊಟ್ಟು ಶೇರ್ ಮಲ್ಪೆ. ಅದಗ ಉಂದು ತೇವುಲ ಪತ್ತೊಂದು ಪೋರೆ ಉಂಡು. ಅಂಡ ಈತ್ ತೊಜಂಕ್ ಕೊಯ್ಯೊಂಬತ್ತೆ. ಕೊಡಿ ಕೊಡಿ ಕೊಯ್ನಿ. ಇತ್ತೆ ಉಂದೆನ್ ಲಾಯ್ಕ್ ಲುಂಬುದು ಮೂರೋಡು. ಫಸ್ಟ್ ಯಾನ್ ಬೋಲೆ ಬೇಯ್ಪಾದ್ ಗೆತೊನುವೆ. ಮಸಾಲೆಲ ರೆಡಿ ಮಲ್ದೆ. ಕೊತ್ತಂಬರಿ ಅರಿತ ಪೊಡಿ ಮಲ್ಪರೆ ಉಂಡು. ಐಕ್ ಉರ್ಪೆಲ್ ಅರಿ ಪೊತ್ತುದಿತ್ತೆ. ಜೀರಿಗೆ ಬೊಕ್ಕ ನೆಲಕಡಲೆ ಪೊದ್ದಿನ ಮುಂಚಿ ಪೂರ ಪೊದ್ದಿನ ಸಾಮಾನೆ. ಮುಂಚಿನ ಫಸ್ಟ್ ಪಾಡ್ದ್ ಒಂಚೂರು ಪೊಡಿ ಮಲ್ತೊನುವೆ. ಉಂದೆನ್ ಒಂತೆ ಜರಿ ಜರಿ ಆದ್ ಪೊಡಿ ಮಲ್ತ್ ಗೆತೊನುವೆ. ಒಂಜಿ ಬಾಣಲೆ ದೀತೆ. ಆ ಬಾಣಲೆಗ್ ಒಂತೆ ಎಣ್ಣೆ ಪಾಡೊಡು. ತಾರೆದ ಎಣ್ಣೆನೆ ಪಾಡ್ದಿನಿ. ಒಂಜಿ ಒಂಜರೆ ಸ್ಪೂನ್ ದಾತ್ ಪಾಂಡೆ ಅವು, ಜಾಸ್ತಿ ಬೊಡ್ಚಿ. ಒಂಚೂರು ಸಾಸೆಮಿ ಪಾಡೊಂಡೆ. ಸಾಸಮಿ ಪುಡ ಇದು ಬೊಕ್ಕ ನೆಕ್ ಇತ್ತೆ ಬೆಳ್ಳುಳ್ಳಿ ಪಾಡೊಂದುಲ್ಲೆ ಕಟ್ ಮಲ್ತದ್ದು. ಬೊಕ್ಕ ಉಂದು ಬೇರ್ ಸೊಪ್ಪು, ಕೊತ್ತಂಬರಿ ಸೊಪ್ಪು ಬರೊಂದುಲ್ಲೆ ಬಾಡ್, ಬೇರ್ ಸೊಪ್ಪು ಪಾಡೊಂಡೆ. ಅಡ್ ಬೊಕ್ಕ ಕಟ್ ಮಲ್ತಿತ್ತಿನ ಒಂಜಿ ನೀರುಳ್ಳಿ ಇತ್ತೇನು ಪಾಡ್ದು ಒಂಚೂರು ಫ್ರೈ ಮಲ್ಪುವೆ. Neck ಇತ್ತಂಡ ಪತ್ಪೆ ತೊಪ್ಪುಲ ಆ್ಯಡ್ ಮಲ್ಪೊಲಿ ಪತ್ಪೆ ತೊಪ್ಪು ಇಜ್ಜಂಡ ಅಂಚದ ತೊಜಂಕ್ ಮಾತ್ರ ಮಲ್ತೊಂದುಲ್ಲೆ ಮಸ್ತ್ ರುಚಿ ಆಪುಂಡು ಒರ ಟ್ರೈ ಮಲ್ತುಲೆ ಇಂಚ ಪೂರ ಅರಿತ ಪೊಡಿ ನೆಲಕಡ್ಲೆದ ಪೊಡಿ ಪೂರ ಪಾಡ್ದು ಏಪಲ ಅವೇನು ಪೊಡಿ ಮಲ್ಪನಗ ಹಿಟ್ಟುದ ಲೆಕ್ಕ ಪೊಡಿ ಅರೆ ಬಲ್ಲಿ ಒಂಚೂರು ಜರಿ ಜರಿ ಇಪ್ಪೊಡು ರವತ ಟೈಪುಡು ಅದಕ್ಕ ರುಚಿ ಜಾಸ್ತಿ ಬರ್ಪಿನಿ ಹಿಟ್ಟುದ ಲೆಕ್ಕ ಅಂಡ ಅಂಟ ಅಂಟ ಆಪುಂಡು ಜಾಸ್ತಿ ಅಂಚ ಪೊಡಿ ಮಲ್ತೊನೊಡ್ಚಿ ಇತ್ತೆ ಲೈಟ್ಲ ಪೋಂಡೆನ್ನ ನಿಗಲಂಚು ಡಿಮ್ ತೋಜೊಂದುಂಡು ಇತ್ತೆ ಟೊಮೆಟೊ ಪಾಡುಂಡೆ ಟೊಮೆಟೊ ಒಂಜಿ ಕಿನ್ನ ಟೊಮೆಟೊ ಪಾಡ್ದಿನಿ ಟೊಮೆಟೊದ ರೇಟ್ ಕೆಂಡ ಟೊಮೆಟೊ ಪಾಡ್ನ ಬೊರ್ಚಿ ತೋಜುಂಡು ಚದ ರುಚಿ ಆಪುಂಡು ಪಂದ್ ಕಿನ್ನ ಟೊಮೆಟೊಲ ಪಾಡೊಂದೆ ಟೊಮೆಟೊ ಇಜ್ಜಿಂದಾಂಡ ಚೂರು ಪುಳಿ ನೀರು ಪಾಡೊಂಡೆ ಚೂರು ಉಪ್ಪು ಪಾಡೊನ್ವೆ ರುಚಿಗೆ ಬೋತ ಬೋಡ ಆತಿ ಉಪ್ಪು ತೊಪ್ಪು ತೂವನ್ನೆ ತೊಪ್ಪುಗು ಮಸ್ತ್ ಉಪ್ಪು ಅಂಡ ಜಾಸ್ತಿ ಎಡ್ಡೆ ಆಪುಜಿ ಮಂಜಲ್ದ ಪೊಡಿ ಪಾಡೊಂಡೆ ಮಂಜಲ್ದ ಪೊಡಿ ಪಾಡೊನೊಡೆ ತೊಪ್ಪುಡು ಪುರಿತಾಂಶ ಏನೆಲ್ಲ ಇತ್ತಿನಿಂದಾಂಡ ಸೈಪುಂಡು ಐಕು ಅದು ಮಂಜೊಲ್ಲ ಪಾಡೊನೊಡು ಇತ್ತೆನು ಮೂರು ದೀತಿನ ತೊಜಂಕದ ತಪ್ಪು ಪಾಡೊಂದುಲ್ಲೇನು then ಒಂತೆ ಕ್ವಾಂಟಿಟಿಡೆ ಮಲ್ಪೆದೆ ಪಂಡ ಎಂಕಲ ಮೂಜಿ ಜನಕ್ಕೆ ಏತ್ ಬೋಡು ನಿಗುಲು ಎನ್ನರ ಚೂರು ಮಲ್ದೆ ಪಂದ್ ಜಾಸ್ತಿ ಮಲ್ತುಂಡಲ ಎನ್ನ ಒರಿ ಉಂಡು ಐಕ್ ಅದು ಮಲ್ತಿ ಬೊಕ ಎದಗಲ ತಿಕ್ಕುಂಡು ಫ್ರೆಶ್ ಆದ್ ಮಲ್ತಿನ್ಕ ಒಂತೆನೆ ಮಲ್ಪುಗ ಪಂದ್ ಒಂತೆನೆ ಮಲ್ತೊಂದುಲ್ಲೆ ಉಂದೆನ್ ಬೊಕ ತೊಪ್ಪು ಬೇಯ್ತಾಯಿ ಬೊಕ ಬೊಕ್ಕಲ ಒಂತೆ ಕಮ್ಮಿ ಆಪುಂಡು ಒರ ಮಿಕ್ಸ್ ಮಲ್ತೊನ್ವೆ. ಲತ್ತ ಅಂಡಲ ಉಂದೆನ್ ಮೂರ್ದು ಪಾಡೊಡು ಅದು ಎಡ್ಡೆ ಆಪುಂಡು ಇರೆ ಒಂತೆ ಮಲ್ಲ ಮಲ್ಲ ಇಪ್ಪುಂಡು ನಮ್ಮ ನುರ್ಗಿದ ಇರೆಡ್ದು ಉಂದೊಂತೆ ಇರೆ ಮಲ್ಲ ಇಪ್ಪುಂಡು ಇತ್ತೆ ಬೋಲೆ ಬೇಯ್ಪಾದಿತ್ತ್ ನೆಕ್ ಪಾಡುವೆ ಬೋಲೆದ ಚೂಲಿಗೆ ಎತ್ತುದು ಕಿನ್ನ ಕಿನ್ನ ಪೀಸ್ ಮಲ್ತ್ ಕಟ್ ಮಲ್ತಿದ್ದೆ ಅವೇನು ಪಾಡೊಂದುಲ್ಲೆ ಬೋಲೆಗ್ ಉಪ್ಪು ಪಾಡ್ದೆ ಬೆಯ್ಯನಗನೆ ಅಂಚಾದ್ ಉಪ್ಪು ತೊಪ್ಪುಗೆ ಏತ್ ಬೋಡು ಆತೆ ಪಾಡೊನ್ನಿ ಬೊಕ ನೀರುಳ್ಳಿ ಟೊಮೆಟೊ ಬೋಡಿತ್ತಿನಾತ್ ತೊಪ್ಪು ಕೈಪು ಇಂಚ ಮಲ್ತ್ಂಡ ಮಸ್ತ್ ಪಂಡ ಮಸ್ತ್ ರುಚಿ ಆಪುಂಡು ಒವ್ವೇ ತೊಪ್ಪು ಆಡ್ ನುರ್ಗೆ ತೊಪ್ಪು ತೊಜಂಕ್ ತೊಪ್ಪು ಉಂದತ್ತ್ ಪದ್ಪೆ ತೊಪ್ಪುಲ ಆಪುಂಡು ಬೊಕ ಪಾಲಕ್ಲ ಆಪುಂಡು ಒವ್ಲ ತೊಪ್ಪು ನಮಂತ ತೊಪ್ಪು ಕೈಪು ಮಲ್ಪುಂಡು ಜಾಸ್ತಿ ಬೇಯ್ಪಾರೆ ಬಲ್ಲಿ ಅವೆನ್ ಒಂಥರ ಬೇಯ್ತ್ ಪೋರೆ ಬಲ್ಲಿ ಅದ ಬೇಯ್ಯನಗನೆ ಉಂದೆಕ್ ಪೂರ ಮಸಾಲ ಪಾಡ್ ರೆಡಿ ಮಲ್ಪೊಡು ಇತ್ತಲ್ಲಿ ಮಸಾಲ ಪೂರ ಪಾಡುಂಡ ನಿಕಲೆಗ್ ತೋಜುಂಡತೆ ಒಂಥರ ತರಿ ತರಿ ಆದ್ ಪೊಡಿ ಆತುಂಡು ಜರಿ ಜರಿತ ಲೆಕ್ಕ ರವತ ಲೆಕ್ಕ ಮಸ್ತ್ ಪೊಡಿ ಮಲ್ದಿಜಿ ಯಾನ್ ಮಸ್ತ್ ಪೊಡಿ ಮಲ್ತುಂಡ ಇಂಚ ಮಿಕ್ಸ್ ಮಲ್ಪನ ಒಂಥರ ಅಂಟ್ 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 ಲೆಕ್ಕ ಆಪುಂಡು ಅಂಚ ಆರೆ ಬಲ್ಲಿ ಆತ್ ಎಡ್ಡೆ ಆಪುಜಿ ಸರಿ ಮಿಕ್ಸ್ ಮಲ್ತೊಂಡೆ ಚೂರು ಪೊರ್ತು ಗ್ಯಾಸ್ ಡಿಪ್ಪಡೊಂದು ತೊಜಂಕ್ ತೊಪ್ಪುದ ಕೈಪು ರೆಡಿ ಆಂಡ್ ಎನ್ನ ಮಸ್ತ್ ಬೇಗ ಆಪುಂಡು ಐಕ್ ಒಂಚೂರು ಬೋಡುಂದಾಂಡ ತಾರಾಯಿ ಪಾಡೊನೊಲಿ ಯಾನ್ ತಾರಾಯಿ ಪಾಡೊಂದೆ ಒಂಚೂರು ತಾರಾಯಿ ಉಂಡು ಪಂದ್ ತಾರಾಯಿ ದಾಂತಿನಗುಲು ಸ್ಕಿಪ್ ಮಲ್ಪೊಲಿ ಖಾಲಿ ಆತೆ ಎಟ್ಲ ರುಚಿ ಆಪುಂಡು ತಾರಾಯಿ ಪಾಡ ಒಂಚೂರು ತಾರಾಯಿದ ರುಚಿ ಜಾಸ್ತಿ ಬರ್ಪುಂಡು ಆತೆ ತಾರಾಯಿ ಪಾಡ್ದಿತ್ತೆ ಮಿಕ್ಸ್ ಮಲ್ತೊನ್ವೆ ಅರಿತ ಪೊಡಿ ಬೊಕ ನೆಲಕಡಲೆ ಪಾಡ್ನೆಟ್ ರುಚಿ ಎಡ್ಡೆ ಬರ್ಪುಂಡು ಅಂಚ ತಾರಾಯಿ ಪಾಡೊಂದೆ ಅಗತ್ಯನೆ ಇಜ್ಜಿ ನೆನ್ಕಳೈತೆ ತಾರಾಯಿ ಉಂಡತೆ ಅಂಚ ಒಂಚೂರು ಯಾನ್ ತಾರಾಯಿಲ ಪಾಡೊಂದೆ ತಾರಾಯಿ ದಾಂತಿನಗುಲು ಆತೆ ಎಟ್ಲ ಮಲ್ತ್ ತಿನೊಲಿ ಸ್ಲೋ ಗ್ಯಾಸ್ ಉಂದೆನ್ ಒಂಚೂರು ಬೆಚ್ಚ ಮಲ್ಪುಗ ಇತ್ತೆ ready and gas off ಮಲ್ಪೆ ಇತ್ತೆ ನಿಕಲ ಒಂಜಿ ಮಲ್ಬೆರಿ ಫ್ರೂಟ್ ಉಂಡು ತುಲೆ ಐತ ಯಾನ್ ಒಂಜಿ ಗಿಡ ತೋಜೊಂದುಲ್ಲೆ ಐಟ್ ಫ್ರೂಟ್ ಲ ಆದುಂಡು ಅವು ಗಿಡ ತೋಜೊಂದುಲ್ಲೆ ಮಸ್ತ್ ಕಾಸ್ಟ್ಲಿ ದ ಫ್ರೂಟ್ ಉಂದು ನಮನ ಹಳ್ಳಿಡ್ಲ ನಂಡ ಆಪುಂಡು ಐಕೋಸ್ಕರ ನಿಕಲ್ ಶೇರ್ ಮಲ್ದಿನಿ ಒಲ್ಪಲ ನಿಕುಲು ನರ್ಸರಿಡ್ ಗಿಡ ತೂಂಡ ಹಳ್ಳಿಡ್ಲ ಕಂತ್ ನಡ್ಲೆ ಮಸ್ತ್ ಕಾಸ್ಟ್ಲಿ ದ ಫ್ರೂಟ್ ಎಡ್ಡೆ ಫ್ರೂಟ್ ಲ ಉಂದು ಕಿನ್ನ ಗಿಡೊಟೆ ಫ್ರೂಟ್ ಆಪುಂಡು ನಿಕಲೆ ಎನ್ನ ಒಂದು ವಿಡಿಯೋ ಇಷ್ಟ ಅಂಡ ಒಂಚೂರು ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಬೊಕ್ಕ ಶೇರ್ಲ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಂದಂಗುಲು ಸಬ್ಸ್ಕ್ರೈಬ್ ಮಲ್ಪಲೆ. Okay bye.